हाय यान मल्लिका यानी निकले मुंगे बोय्दिन बदेंगिद मसाला मल्पुन ಎಂಚಂದ್ ಪನ್ಪೆ ಮಸ್ತ್ ಟೇಸ್ಟ್ ಆಪುಂಡು ನೆಕ್ ಯಾನ್ ಒಂಜಿ ಕಡಾಯಿ ದೀದ್ ಕೊಂಚ ಮುಜ್ಜಿ ಚಮಚದಾತ ಎಣ್ಣೆ ಪಾಡ್ದೆ ಒಂದು ಎಣ್ಣೆ ಸರಿಯಾದ ಬೆಚ್ಚಾವಡು ಎಣ್ಣೆ ಸರಿ ಬೆಚ್ಚಾಯಿ ಬೊಕ್ಕ ಇಜ್ಜಿಂದಿರೆ ಪಲ್ಲವೆಲೆ ಅವೆನ್ ಪಾಡ್ವೆ ಆಡ್ಬಕ ಒಂಜಿ ಚಮಚದ ಜೀರಿಗೆ ಒಂಜಿ ಚಮಚದಾತ ಬಡಿ ಸೊಪ್ಪು ಪಾಡ್ಬೇಕು ನೆಕ್ ಸರಿ ಅದು ಫ್ರೈ ಮಲ್ಪುಗ ಫ್ರೈ ಬಂದ ಮುಜಿನಲ್ಲಿ ಕಾಯಿ ಮುಂಚಿ ಉದ್ದ ಮುರಿದು ನೆಕ್ ಪಾಡ್ವೆ ಇಂದುಲ ಒಂತೆ ಫ್ರೈ ಅಂಬನ್ನ ರೆಡ್ ನೀರುಳ್ಳಿ ಸಣ್ಣ ಕಟ್ ಮಲ್ದಿನ ನೀರುಳ್ಳಿ ಪಾಡ್ವೆ ನೆಕ್ ಒಂದೆನ್ನ ಸರಿ ಅದು ಫ್ರೈ ಮಲ್ಪುಗ ಇಂಚೆ ಮಲ್ತಿನ ಮಸ್ತ್ ಟೇಸ್ಟ್ ಆಪುಡು ನಿಗುಲ್ಲ ಟ್ರೈ ಮಲ್ಪಲೆ ಇತ್ತೆ ಒಂಜಿ ಟೊಮೆಟೊ ಒಂದೆನ್ನೊಂತೆ ಬಾಡದ್ಗೆ ತೊಂಡಯ್ಯವು ಇತ್ತೆ ಎಣ್ಣೆಕ್ ಅರ್ಧ ಚಮಚ ಮಂಜಲ್ದ ಪುಡಿ ಒಂಜಿ ಚಮಚ ಮುಂಚಿದ ಪುಡಿ ಒಂದು ಖಾರದ ಮುಂಚಿದ ಪುಡಿ ಒಂದು ಕಾಶ್ಮೀರಿ ಚಿಲ್ಲಿ ಪೌಡರ್ ಪಾಡೊಂದಿಲ್ಲ ಒಂದು ಅದು ಖಾರ ಇಚ್ಚಿ ಕಲ್ಲರ್ ಮಾತ್ರ ನಿಗಲೆ ಬೂಡಂಡ ಪಾಡ್ಲೆ ಬುರ್ಚಿಡ ಪಾಡುಡ್ಚಿ ಇತ್ತೆ ಧನಿಯಾ ಪೌಡರ್ 2 ಚಮಚ ಪಾಡ್ವೆ ಕೊತ್ತಂಬರಿದ ಪುಡಿ ಬೊಕ 1 ಚಮಚ ಜೀರಾ ಪುಡಿ ಜೀರಿಗೆದ ಬೊಕ ಅರ್ಧ ಚಮಚ ಗರಂ ಮಸಾಲ ಇದನ್ನ ಸರಿ ಫ್ರೈ ಮಲ್ಪುಗ ಪೂರ ಮಸಾಲನ್ನ ಎನ್ನ ವಿಡಿಯೋ ಪೂರ ತುಲೆ ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಸರಿಯಾದಿಂಚ ಫ್ರೈ ಆವಡು ನೆತ್ತೊಟ್ಟು ಪೂರ ಸಮ ಮಿಕ್ಸ್ ಆವಡುದು ಮಿಕ್ಸ್ ಆವನಾಗ ಅದಕ್ಕೆ ರುಚಿಗೆ ಬೋಡಾಯಿನ ಉಪ್ಪು ನನಗೆ ಒಂಜರ ಚಮಚದ ಪಾಡ್ದೆ ಇತ್ತೆನೆಕ್ ಒಂಜಿ ಲೋಟ ನೀರ್ ಪಾಡ್ವೆ ಪಾಡ್ದು ನೀನು ಸರಿಯಾದ ಮಿಕ್ಸ್ ಮಲ್ತದ ನೀನು ಸರಿ ಕೊದ್ದಿ ನೋಡಿದ್ದೆ ದೊಡ್ಡ ಕೊದ್ದಿ ಒಂದ್ ಬತ್ತನು ಅದ ಒಂದು ನೀರುಳ್ಳಿ ಬೊಕ್ಕ ಟೊಮೆಟೊಲ ಲಾಯ್ಕದ್ ಬೇಯ್ತಿಪ್ಪುಂಡು ನೆಟ್ಟು ಒಂದು ಬೇಯ್ತಿನೆಕ್ ಇತ್ತೇನ ಒಂಜಿ 100 ಗ್ರಾಮ್ದ ಪದೆಂಗಿನ ಮುಂಗೆ ಬತ್ತಿಗೆ ತಂದೆ ಒಂದು ಎಣ್ಣೆ ಕ್ಯಾನ್ ಪಾಡ್ವೆ ದುಮ್ನ ನೀನ ನೆತ್ತಿದ್ದು ನೀರ್ ಅರ್ತದ ದೀವಡು ನೀನು ಸರಿಯಾದ ಮುಂಗೆ ಬರ್ಪುಂಡದಾಗ ಒಂದು ಪಾಡಿ ಬೊಕ್ಕ ಮಿಕ್ಸ್ ಮಲ್ತದ ಒಂಜಿ 2 ನಿಮಿಷ ಬೇಯ್ಪಂಡೆವು ಜಾಸ್ತಿ ಬೇಯ್ಪಾರ ಬಲ್ಲು ನೀನು ಒಂದು ಅಗ್ಗೆನ ಬಾಯಿಗೆ ತಿಕ್ಕೊಡು ಜಾಸ್ತಿ ಬೇಯ್ತು ಪೊಂಡವು ಎಡ್ಡೆ ಆಪುಚಿನೆತ್ತ ಟೇಸ್ಟ್ ಅದೋಟು ಬೇಯಡು ಒಂಜಿ 2 ನಿಮಿಷ ಒಂಜಿ ಒಂತೆಸ್ಸಿಕೆ ಬೇಯ್ತಂಡೆ ಯಾವು ಅದಾಗನೆ ಒಂದು ರುಚಿ ಆಪಿ ನಿಂಚ ಮಲ್ತಿನ ಬಾಜಿ ನೆಕ್ಕಿತ್ತೇನ್ ಬಾಯಿ ಮುಚ್ಚಿದ ಒಂಜಿ 2 ನಿಮಿಷ ಉಡುಪೆ 2 ನಿಮಿಷದ ಬೊಕ್ಕ ಒಂದು ಬೇಯ್ದಂಡು ಈತ್ ಬೇಯ್ತಂಡ ಯಾವು ನೆಕ್ಕಿ ಅನಿತ್ತೆ ಸ್ಪ್ರಿಂಗ್ ಆನಿಯನ್ ಕಟ್ ಮಲ್ತಿದ್ದೇನ್ ಪಾಡ್ವೆ ಧನಿಯಾ ತಪ್ಪುಲ ಪಾಡುಲಿ ಏನ್ ಒಂದು ಪಾಡ್ದೆ ಒಂದು ರುಚಿ ಹಾಕೊಂಡು ನೆಕ್ಕಿಂಚ ಪಾಡ್ದು ಮಲ್ತಂಡ ಚಪಾತಿ ತಿಂದ್ರೆ ಪೂರ ಮಸ್ತ್ ಲಾಯ್ಕ್ ಹಾಕೊಂಡು ಒಂದು ರೆಡಿ ಆಂಡ್ ಒಂಜಿ ನಿಮಿಷ ಒಂದು ಸ್ಪ್ರಿಂಗ್ ಆನಿಯನ್ ಪಾಡ್ದಿನ ಬಾಡ್ರದಕ್ಕ ಒಂಜಿ ನಿಮಿಷ ಚೂರ್ ಬಾಯಿ ಮುಚ್ಚಿ ದೀಪ ನಮ್ಗೆ ಜಾಸ್ತಿ ಪೊರ್ತದಲ್ಲ ದಿ ಓಡೊಂದಿಜ್ಜಿ ಒಂದು ಎನ್ನ ಬೇಯ್ತಿನ ಅಯ್ಯವು ಒಂದು ರೆಡಿ ಆತನಿತ್ತೆ ನಿಕುಲ ಇಂಚ ಟ್ರೈ ಮಲ್ಪ್ಲೆ ಓಕೆ ಬಾಯ್.